ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಲೈಫ್ ಕ್ಯಾಪ್ಚರ್ಡ್. ಹರೇ ಕೃಷ್ಣ ಮತ್ತೆಲ್ಲ ಎಂಚೊಲ್ಲರು ಮತ್ತೆಲ್ಲ ಸೌಖ್ಯ ಉಳ್ಳರು ಬಂದೇನೊನ್ವೆ ಇನಿ ಒಂಜಿ ಕಾಂಡ ನೀರು ದೋಸೆ ಮಲ್ತಿತ್ತ. ಸೊ ಐತ ಒಂಜಿ ಕಿನ್ನ ಕ್ಲಿಪ್ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ವಾರ ಇಡೀ ಬೇಲೆ ಮಲ್ತಿದ್ದ. ಆಯ್ ಬುಕ್ಕ ಒಂಜಿ ಸಂಡೆ ಒಂಜಿ ರಜೆ ತಿಕ್ಕೊಂಡತೆ ಐಟ್ ಖುಷಿನೇ ಬ್ಯಾತೈತಲೆ ಐಟ್ ನಮ್ಮ ಇಂಚಿನ ಒಂಜಿ ಕಾರ್ಬಾರನ್ ಪೂರ ಮಲ್ತೋಂದೆಪ್ಪಡು. ಸೊ ಇಂದಿಟ್ ನಮ್ಮ ಇಲ್ಲದಕ್ಲೆಗ್ಲ ಒಂಜಿ ಖುಷಿ ಆಪುಂಡು.